ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿ ಮಸೂರೊಡಿ ಬೇಗ ಬೇಗ ಸೇಮೆ ಮಾಡ್ತದ, ಸೇಮೆ ಉಪ್ಪಿಟ್ಟು. ಬೆಚ್ಚ ನೀರು, ಸೇಮೆ ರೆಡಿ ಆಗಲಿ. తెప్పులే ಬೇಗ ಬಾಯಿ ಬರಲಿ. ಹಾಂ ಅಯ್ಯೋ ತಿನ್ನು, ಅಯ್ಯೋ ಬಿಕ್ಕರ ಅಲ್ಲಿ. ಬೂಳು ಉಂಟು. ತಿನ್ನು ತಿನ್ನು. ಮುಂಚಿ ಮುಂಚೆ ಬರದಿಲ್ಲ. ಯಾವ ಜೋಜ ಕಾಡು ಎತ್ತನು ಮುರಣಿ ಎತ್ತನು ಐತೆ. ನನ್ನ ಅಜ್ಜಿ ನೀ ಪೋತೇರು ಜೋಜ ಕಲ್ ನಿಲ್ಲಡಿ ಪೂಲ ನೀ ಮುಳ್ಳಿ ಅವನೇನು ತಿನ್ನು ಅಲ್ಪಗ ಪೋನ ತಾಗು ನೇರ್ಲ ಕಟ್ಟು ಬಂದು ಸೇರಿ ಪೊಯ್ ಬಿಸ ಬಿಸ ಪೊಯ್. ಮುರಣಿ ಪಿಕಾಕ್ ಇತ್ತು ಗೊತ್ತುಂಡೆ. 5 ಪಿಕಾಕ್ ಇತ್ತು. 5 ದೊಂಬಿ ಬಾ ಸೆಕೆ ಪುಂಡತೆ ಚಕೆ ಪೊಯ್ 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 ನನ್ನೆಲ್ಲ ಉಂಡು ಮಸ್ತುಂಡು. ಅವ ಅಂಚೆನೆ ಪೋಯ್ಯವರ ಪೋಯ್ ಬೇಗ ಬೇಗ.
అవు నాచికే ముళ్ళు పోయి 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 పొత్తండి పోయి కట్ట తెప్పని ಇವತ್ತು ಒಳ್ಳೆ ತೇ ಬಾವಲೆಕ ನೀವು ಒಳ್ಳ పోయి ಜೀರಿಗೆ ಸಾಂಬಾರ ಜೀರಿಗೆ ಉರ್ದು ಸಲೈ ಕುದ್ದೆ ಮುಂಚಿರಟ್ಟು ಕಡ್ಲೆಲ್ಲ ಮಣೋಲಿಲ್ಲ ಲೈಡು ವಾಸಕ್ಕೆ ಫ್ಯಾನ್ ತಗೊಳ್ದಿಲ್ಲ ಕುಲ್ಲರೆ ಭಾರಿ ಸೆಕೆ ಮೀದು ಬತ್ತುಂಡ ಮೀ ಒಂದೇ ಬತ್ತಿಲ್ಲ ಕಾಪು ಮನಿಕಲ್ ನಾನು పెంచండు ఎన్న కుజాలు పారుందుండు కూడా నీకు దారా తోపిని నీకుల్లో మనసు మళ్తారా పోలే ఉన్నే ಬೇಗ ಬೇಗ పోదు ಯಾನೇ ಒಂದು ತಿನ್ಲೇಟ್ ಬಾರಿ ಚೌಕಾತಾನೆ ಒಟ್ರಾದ ಹಂಚಿ ಚುಚ್ಚು ಪಾರ್ದಿಂಗ್ ಮಸಾಲೆ ಚೌಕಾತಾನೆ ಫ್ಲೈಟ್ ಬರೋದುಂಟು ಶಬ್ದ ಫ್ಲೈಟ್ದ ఈ కంతినా నీకు కాండేది దించుందు బెల్లనా జోకులేకి మీను కోరి బుర కనిపినా ఈ తిండనా ఈసారి తిన్ను ఏ బాబాగు మల్ల బాబాగు మిమ్మి గంతుకోరు తూలే అమ్మ బండలే అవుతావుతా బత్తిని మిమ్మి బల్తినవు తాతేవు లేపులే బర జీవి జుజ్జు వస్తుంది దాదన తాతేవు ಅದೇ ಈ ಮಿಮ್ಮಿನ ಬುರ್ದು ಅವು ಹೆಂಚಿನ ಗೊತ್ತದೆ ಅದು ಆದವು ಅರ್ಧಕ್ಕೆ ಇಲ್ಲ ಅದು ಹೆಂಚೆ ನಿನ್ಗೆ ಅರ್ಧ ಅರ್ಧಕ್ಕೆ ಇಲ್ಲ ಬಿಲ್ಲಿ ಲಕ್ಕೆ ತೂತ ಬಿಂಗ್ ಬುಡ್ಲೆ ದೊಂಡನೇಲಿ ಉಂಡು ಅಮ್ಮ ಬತ್ತಂದುಲ್ಲ ಆಯ್ತಾ ಬುಡ್ಲೆ ಅಮ್ಮ ನೆರ್ಪಿನಿ ಆಯ್ತಾ ಬುಡಿಯನ್ನ ಬಾ